ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಹೇಗಿದ್ದೀರಿ ಎಲ್ಲರೂ? ಏನು ಚಲ್ಲರ ಮಾತೆಲ್ಲ. ಇವತ್ತು ನಾನು ತುಳುವಿನಲ್ಲಿ ವ್ಲಾಗ್ ಮಾಡಬೇಕಂತ ಇದ್ದೇನೆ. ಯಾಕೆಂದರೆ ನಾನು ಇನ್ನೊಂದು ಪೋಸ್ಟ್ ಹಾಕಿದ್ದೆ, ನಾನು ತುಳುವಿನಲ್ಲಿ ಮಾಡಬೇಕಾ ವೀಡಿಯೋಸ್ ಕನ್ನಡದಲ್ಲಿ ಮಾಡಬೇಕಂತ. ನನಗೆ ಹೈಯೆಸ್ಟ್ ವೋಟ್ ಬಿದ್ದದ್ದೇ ತುಳುವಿಗೆ, ನೀವು ತುಳುವಿನಲ್ಲೇ ಮಾಡಿ ಅಂತ. ಹಾಗೆ ಕಮೆಂಟು ಕೂಡ ತುಂಬ ಮಂದಿ ಮಾಡಿದ್ದಾರೆ, ತುಳುವಿನಲ್ಲಿ ವೀಡಿಯೋಸ್ ಮಾಡಿ ಅಂತ. ಹಾಗೆ ಎಲ್ಲರ ರಿಕ್ವೆಸ್ಟ್ ಮೇರೆಗೆ, ಇದಕ್ಕಿಂತ ಮೊದಲು ಕೂಡ ಕಮೆಂಟ್ ತುಂಬಾ ಬಂದಿತ್ತು, ತುಳುವಲ್ಲಿ ಮಾಡಿ ಅಕ್ಕ ಅಂತ ಹೇಳಿ. ಹಾಗೆ ಆ ರಿಕ್ವೆಸ್ಟ್ ಮೇಲೆಗೆ ನಾನು ಇವತ್ತು ತುಳು ವ್ಲಾಗ್ ಶುರು ಮಾಡ್ತಾ ಇದ್ದೇನೆ. ಓಕೆ, ಇವತ್ತಿಂದ ತುಳು ಮಾತನಾಡುತ್ತೇನೆ. ಹಾಗೆಯೇ ಕನ್ನಡದಲ್ಲಿ ಕೂಡ ನಾನು ವಿಡಿಯೋಸ್ ಮಾಡ್ತೇನೆ. ಓಕೆ, ಖಾಲಿ ತುಳುವಿನಲ್ಲಿ ಮಾತ್ರ ಅಲ್ಲ, ಕನ್ನಡವೂ ಮಾಡ್ತೇನೆ. ಫ್ರೆಂಡ್ಸ್, ಅಂಚನ ಇನಿ ಬುಲ್ಪುಲ್ಪಿಗೆ ವ್ಲಾಗ್ ಶುರು ಮಾಡ್ತೊಂದಿಲ್ಲ. ಏನು ನಮ್ಮ ವ್ಲಾಗ್ನ ಶುರು ಮಾಡ್ತದ ಇನಿ ಬುಲ್ಪುಲ್ಪಿಗೆ ಬರ್ಸ ಜೋರು ಬರೋದು ಉಂಡುತ್ತಲೆ ಇತ್ತೆ ಮೋಡ ಇತ್ತು ನಾತೆ ಆತ ಬರ್ಕ ಬರ್ಸ ಬರೋದು. ಆ್ಯಂಡ್ ಬರ್ಸ ಬರೋದು ಮುಂಜಿ ಕುಂಟೊಂಜಿ ಅರ್ಧ ದಾಂಡಿಯನ್ನ ಅಂಚ ಬೇಗ ಲಕ್ಕಂಡ ಬೇಗ ಕೆಲಸ ಹಾಕೊಂಡು ಇಜಿಂದ ಪೂರ ಕುಂಟೊಂಜಿ ಅರ್ಧ ದಾಂಡ ಪೂರ ಆಯ್ಲೆಕ್ಕನೆ ಇಜಿಂದ ಓಲ ಹಾಪುಜಿ ಇದಕ್ಕೋಸ್ಕರ ಎನ್ನ ಕೆಲಸ ಕುಂಟುದ ಕೆಲಸ ಫಸ್ಟ್ ಕುಂಟು ಹತ್ತೆ ನಡೆದೋಗ್ತಾ ಬಾಕಿದ ಕೆಲಸ ಏನು ಮಾಡ್ತೀನಿ. ಪಂಡ ಮಾತೆಲ್ಲ ಲೇಟ್ ಆದಲ್ಲ ಹಾಕ್ಬೇರು ಆತನಾಗ ಕುಂಟು ಅರ್ಧದ ಪೂರ ಅದನ್ನಾಗ ಎನ್ನ ಕೆಲಸ ಕೂಡ ಹಾಕೊಂಡು ತಿಂಡಿ ಕೂಡ ಅಂಚ ಇನ್ನು ತೋಡುದಾಯ್ತು ಅನ್ಕೊಂಡು ಗೊತ್ತುಜಿ ತಿಂಡಿ ಅಂಚ ಕೋಡೆ ಅರಿಪಾಡ್ರಲ್ಲ ಮರತ್ತಂಡು ಪಂಡ ಜೋರು ಬರ್ಸ ಇತ್ತಂಡು ಪಕ್ಕ ಕರೆಂಟ್ ಇಚ್ಚಿಂದ ಬಂಗ ನಿಂಗಳಿಗೆ ಬಲ್ಪುಗು ಅಂಚ ಇದಕ್ಕೋಸ್ಕರ ದಾಲ ಕೊಡೋದಾಯ್ತು ಮಾಡ್ಕೊಡು ಒಂದು ಗೊತ್ತಾ ಒಂದಿದ್ದು ಅಂಚ ವ್ಲಾಗ್ ಮಂತಂದೆಲ್ಲ 2 ದಿನ ಆಂಡು ಏನು ಪಂಡ ತೂಕ ಒಯ್ತು ತುಳುಟು ಮನ್ಪುನ ಕನ್ನಡ ಮನ್ಪುನ ಒಯ್ತು ಮನ್ಪುನ ತೂಕ ಅಂದ್ರೆ ಏರ್ನ ಓಟು ಒಯ್ಕೆ ಹೆಚ್ಚ ಬೂಡು ತೂಕ ಅಂದ್ರೆ ಬೊಕ್ಕತನಾಗ ತುಳುಟೆ ಮಲ್ಪಲೆ ಅಂದು ಓಟು ಮಸ್ತ್ ಬೂಡ್ದುಂಡು. ಇದಕ್ಕೋಸ್ಕರ ಏನೋ ಇನಿ ತುಳುಟೆ ಪಾತಿರೋನಲ್ಲೇ ಇನಿ ಎಂಕಲ್ನ ಏಕ ಭಜನೆ ಎಂಕಲ ಮಂದಿರೋದು ಮಸ್ತ್ ಗೌಜಿ ಪಂಡ ಮಸ್ತ್ ಗೌಜಿಡು ಮಲ್ಪೆದ ಎಂಕ್ ನಮ್ಮ ಅಂಡದಾಯ್ತು ಅನ್ಪುಣೆ. ಈ ಕೊರೋನಾ ಪಂಡದ ಒಂಜಿ ಮಾರಿ ಬತ್ತದ ದಾಳ ಮಲ್ಪಲೆ ಕಲಜ್ಜಿ ಏರೆಗೆ ಪೋಪಿಲ ಕಲಜ್ಜಿ ಇಜಿಂದ ಇನಿ ಯಾನೆ ಒಂಜಿ ವೀಡಿಯೋ ಏಕ ಭಜನೆದ ವೀಡಿಯೋ ಮಾಡ್ತಾರೆ ಪಂಡ ಎಂಕ್ಲೆಗೆ ಮಸ್ತ್ ಕೆಲಸ ಇಟ್ಕೊಂಡು ಅಲ್ಪ ಎಂಕ್ಲು ಊರ್ದಾಕ್ಲ ಐನೇಡ್ದವರ ಎಂಕ್ಲೆಗೆ ಅವಲ್ಪೋದು ಮಸ್ತ್ ಕೆಲಸ ಮಲ್ಪಾರ ಇಟ್ಕೊಂಡು ಎಂಕ್ಲ ಮಂದಿರ ಐನೇಡ್ದವರ ಅಂಚ ಎಂಕ್ಲು ಫಸ್ಟ್ ಪೋಪೆದ ಅಂಚ ಭಜನೆ ಪೂರ ಮಸ್ತ್ ಇಪ್ಪುಂಡು. ಇನಿ 6 ಗಂಟೆಗೆ ಶುರು ಅಂಡ ಎಲ್ಲ ಬಲ್ಪು 6 ಗಂಟೆ ಮುಟ್ಟ ಅಲ್ಪ ಭಜನೆ ಆವೊಂದಿಕೊಂಡು ಬೇತೆ ಬೇತೆ ಸಂಘದಾಕ್ಲು ಬರ್ತದೆ ಭಜನೆ ಬಂದದು ಪೋಪೆರು ಬೇತೆ ಬೇತೆ ಊರ್ದಾಕ್ಲು ಅಂಚನೆ ಎಂಕಲ್ನ ಸೆಟ್ 2 ಸೆಟ್ ಎಂತ ಉಂಡು ಮುಲ್ಪ ಪಂಡ ಅಂಜೋಣಕ್ಲ ಸಟ್ಲ ಕೊಂಜೋಣಕ್ಲ ಸಟ್ಲ ಮುಲ್ಪನೇ ಉಂಡು. ಅಂಚ ಎಂಕಲ್ಲ ಭಜನೆ ಕನ್ಯಾರ ಪೋಪೆದ ಅಂಡ ಈ ಸೆಟ್ ಎಂಕ್ಲಿಗೆ ಆ ಚಾನ್ಸ್ ಮಿಸ್ ಅಂಡ್ ದಾಯ್ತು ಅನ್ಪುನು ದೇವೇರು ಒಂಜಿ ದೇವರಿಗಳ ದಾಲ ಮನ್ಪಲೆ ಕಲೆಜ್ಜಿ ಪಂಡ ಮಾನವನೇ ಮಂತನಂದು ಪಣೋಲಿ ಯಾಕಂದ್ರೆ ಪ್ರಕೃತಿನ ಪೂರ ನಾಶ ಮಂತಂದು ಬರ್ತೇರು ಅಂಚನೆ ಪ್ರಕೃತಿ ರಿಟರ್ನ್ ಎಂಕ್ಲೆಗೆ ಈ ಪ್ರಕೃತಿ ಈ ರೀತಿಯ ಮುಖಾಂತರ ಎಂಕ್ಲೆಗೆ ಒಂಜಿ ಇಂಚಿನ ಸೀಕನ್ನು ಕಡಬಿಡ್ತು ಪಣೋಲಿ ಅಂಚಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಉಲ್ಲ ಅಂಚ ಇಂದು ಈ ಕೊರೋನಾ ಪಂಪಿನ ಒಂಜಿ ಮಾರಿ ಆಯ್ನಾತ ಬೇಗ ಪಾಡಂಡಿ ಯಾನ ದೇವರ ನಟ್ಟೊಂದು ಮಾತೆಲ್ಲ ಇಲ್ಲದ ಉಲಯೇ ಕುಳ್ಳುಲೆ ಅಂಡ ಪಿದೈ ಬರೋಚಿ ಉಂಡಂಚ ಅಗತ್ಯ ಇತ್ತನ ಮಾತ್ರ ಪಿದೈ ಬಲೆ ಈಜಿಂದ ಏರ್ನೊಟ್ಟಿಗೆಲ್ಲ ಜಾಸ್ತಿ ಅದು ಸೇರೊಚ್ಚಿ ಅಂಚ ಏನು ಕಾಣೋದಿಲ್ಲ. ಬಟ್ ನಮ್ಮ ಏತ್ ಇಲ್ಲದಲ್ಲ ಈ ಜಾಗ್ರತೆ ಅನ್ಕೊ ನಮ್ಮ ಜಾಗ್ರತೆ ಮನ್ಕನ ಆತಿ ಇರ್ತೇನೆ ಮತ್ತು ಅಂಚ ಮತ್ತು ಈಗ ಬೋಡೈನ ಇಂಜೆಕ್ಷನ್ ಅವೊಂದೊಂದು ಬರೋದೊಂದು ಅವೇನು ಪೂರ ಜನ ದೆತ್ತೊಳ್ಳೆ ಹೋದು ಪಂಡ ಇತ್ತೆ ಮೊಬೈಲ್ಡೆ ಆನ್ಲೈನ್ ಬುಕ್ಕಿಂಗ್ ಎಂದು ಕಾಣೋದಿಲ್ಲ ಅಂಚ ಎಂಕ್ಲೆಗಳ ಹಾಕಿಜಿ ಆಯ್ತಾ ಇಂಜೆಕ್ಷನ್ ಅಂಚೆ ಎಂಕ್ಲೆಗೆ ನಾನು ಬರೋಡಾತೆ ಎಂಕ್ಲಾತನಾಗ ಎಂಕ್ಲ ಹೋದು ಅವು ದೆತ್ತೊಂಡು ಇಂಜೆಕ್ಷನ್ ಎಂಕ್ಲು ದೆತ್ತೊಂಡು ಓಕೆ ಅಂಚ ಇನ್ನೇನು ಭಜನೆ ತಾಲಕ್ಕೆ ಏನೊಂದು ಇಜ್ಜಿ ಇಜ್ಜಿನೇನು ಮಸ್ತ್ ಗೌಜಿದು ಭಜನೆ ಪ್ರತಿಯೊಂದು ಬುಲ್ಪುಗೆ
ಅಂಚೆನ ಹಸ್ಬೆಂಡ್ ಪೋತೀರು ಪಂಡ ಕಾರಿದೋಸ್ ಐನೇರ್ದವರ ಆರು ಪೋಡೆ ಹಾಕೊಂಡು ಅಂಚೆ ಆರು ಪೋತೀರು ಬರೀ 4 ಜನ ಮಾತ್ರ ಸೇರಿಯರೆ ಅದಕ್ಕೋಸ್ಕರ ಆರು ಪೋತೀರು ಬೊಕ್ಕ ಅಧ್ಯಕ್ಷರು ಅಲ್ಪ ಇಪ್ಪೇರು ಬೊಕ್ಕ ಒಂಜಿ 2 ಜನ ಎರಡಲ್ಲ ಇಪ್ಪೇರು ಅಂಚೆ ಆಕೆ ಪೋದು ಪೂರ ಅಲ್ಪ ಇನ್ನು ಭಜನೆ ಒಂಜಿ 2 ಭಜನೆ ದೀಪ ದೇವರಿಗೆ ದೀಪ ಪತ್ತದು 2 ಭಜನೆ ಪಂಡದು ಆಕಳು ಬರ್ಪೇರು ಬೊಕ್ಕ ನೆಕ್ಸ್ಟ್ ಕೂಡ ಅಂಚೆನೆ ಏರನ್ನ ಒರಿ ಉಂಟೋಡು ಹಾಕೊಂಡು ಇನ್ನು ಕಾಂಡೆ ಅಲ್ಪದ ಭಟ್ರು ಇಪ್ಪೇರು ಆರು ಇನಿ ಬತ್ತಂಡ ಎಲ್ಲ ಬುಲ್ಪುಗೆ ಯಾರು ಹೋಗ್ತೀನಿ ಬೊಕ್ಕ ಅಂಚ ಅಲ್ಪನೇ ಉಂಟೇರು ಪಂಡ ದೀಪ ತೆಕ್ಕಾರೆ ಬುಡಿಯರ ಬಲ್ಲಿ ಅತ್ತ ಅಂಚ ಮಸ್ತ್ ಖುಷಿ ಟಿಪ್ಪುನ ಭಜನೆ ಅವು ಒಂಜಿ ಎಂಕ್ಲೆ ಇನಿ ಮಸ್ತ್ ಬೇಜಾರು ಪಂಡ ಎಂಕ್ಲ ಊರದ ಭಜನೆ ಎಂಕ್ಲೆಗೆ ಪೋರಜ್ಜಿ ಎಂಕ್ ಬೊಕ್ಕಲ ಬೇಜಾರು ಪಂಡ ಎನ್ನ ಮಗನ ಎಂಕ್ ಒಂಜಿ ತಿನ್ನಲ್ಲ ಅಲ್ಪದ ಭಜನೆಗಳೇ ತುಂಪೋರ ಆಯ್ಜಿ ಪಂಡ ಆಯ್ ಪುಟ್ಟಿನ ಹಿಡ್ದೋಕೆ ಈ ಕೊರೋನಾನೇ ಜಾಸ್ತಿ ಹಾಕೊಂಡು ತಂದೆ ಕಡಿಮೆ ಹಾಕೊಂಡು ಬೇಜ ಅಂಚವ್ರೆ ಮಸ್ತ್ ಬೇಜಾರು ಹಾಕೊಂಡು ಎಂಕ್ ಅಂತ ಆಯ್ತು ಅನ್ಕೊಂಡು ನಮ್ಮನ್ನ ಜಾಗ್ರತೆ ನಮ್ಮಕ್ಕ ಬೋಡು ಪಂಡ ಬಾಲೆ ಇಲ್ಲಿ ಹಾಕೊಂಡಾಗ ಏತು ಜಾಗ್ರತೆ ಇತ್ತನಲ್ಲ ಯಾರುಜಿ ಓಕೆ ಪಂಡ ಯಾನು ಇಂತು ನನ್ನ ಕೆಲಸ ಮಸ್ತ್ ಉಂಡು ನನ್ನ ಚಾ ಓಡು ತಿಂಡಿ ಅವಡು ತಿಂದಿದ್ದು ಆಯ್ತು ಮಲ್ಕೊಂಡು ಗೊತ್ತಜ್ಜಿ ಪಂಡ ಕರೆಂಟ್ಲ ಇಜ್ಜಿ ಅಂಚತು ಸಜ್ಜಿಗೆ ಮಲ್ಕೊಡೊಂದಿಲ್ಲ ಅಜ್ಜಿಗೆ ರಪ್ಪ ಹಾಕೊಂಡತ್ತ ಅಂಚೋಸ್ಕರ ಸಜ್ಜಿಗೆ ಮಲ್ಕೊಡೊಂದಿಲ್ಲ ಎನ್ಕಷ್ಟು ಸಜ್ಜಿಗೆ ಬರ ಮಲ್ಪೆ 5 ಕ್ಯಾನೆ ನೀರಿಗೆ ಪಾತ್ರೆ ತಿಕ್ಕೋಯತ್ತೆ ಪಂಡ ಬರ್ಸಲ ಜೋರು ಬರೋ ನೋಡಿತ್ತೆ ನನ್ನ ಹಸ್ಬೆಂಡ್ ಒಂಜ ಬರಿಯರು ಚಾ ಬರಿಯರು ಅಂದ್ರೆ ಬೊಕ್ಕ ರಿಟರ್ನ್ ಬೊಕ್ಕ ಪೋಯರು ಅಂಚ 5 ಮಾರು ಬರೋದು ಮುಕ್ಕೂರ ರೆಡಿ ಮಾಡ್ರೆ ತಿಂಡ ರೆಡಲ್ ಇದ್ದದ್ದು ಅಂಚನೆ ಬೊಕ್ಕದಾದ ಪಂಡ ಇಂಕ್ ಕನ್ನಡದ ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದಾರೆ ಮಾತೆಲ್ಲ ಏನ ಕನ್ನಡ ಪಾತ್ರ ನಿಪ್ಪನಾಗಲ್ಲ ಅಂಡ ಕೆಲವೇ ಕೊಂಕು ಅವು ಒಂದು ಮಂತೊಂದಿತ್ತೇರು ಬೊಕ್ಕಂಗಿನ ಕಮೆಂಟ್ ಕೂಡ ಕಾಡೊಂದಿತ್ತೇರು ಅಂಡ ಐಕ್ ತರೆ ಕೊರೋಟ್ ಚಕ್ಕ ಇರ್ನ ಕೆಲಸ ಮಲ್ಪುಲಿ ಅಕ್ಲಿಗೆ ನಂಜಿ ಕಾರುವಿರ ಅಂದ್ರೆ ಪಂಡದ ಮಸ್ತ್ ಜನ ಇಂಕ ಸಪೋರ್ಟ್ ಮಾಡ್ತಿದ್ದಾರೆ ಇಂಕ ಮಸ್ತ್ ಖುಷಿ ಅವನುಂಡು ಅಂಚೆನೆ ಇಂಕ ಈ ತುಳು ವ್ಲಾಗ್ಗಳ ಇಂಕ ಮಸ್ತ್ ಸಪೋರ್ಟ್ ಮನ್ಪುಲಿ ಇಂಚೆನೆ ನಿಕ್ಕಲ ಸಪೋರ್ಟ್ ಇಂಕ ಇಪ್ಪಡೆ ನಿಕ್ಕಲ ಆಶೀರ್ವಾದ ಇಂಕ ಇಪ್ಪಡೆ ಅನ್ಕೊಂಡೊಂದು ಯಾನು ಈ ವ್ಲಾಗ್ ನೀನಿರ್ದೊಕ್ಕ ತುಳು ಶುರು ಮಾಡ್ಕೊಂಡೊಲ್ಲೆ ಕನ್ನಡೋಡ್ಲ ಏನು ಮಲ್ಪೆ ತುಳುಟೆ ಮಾತ್ರ ಆಯ್ತು ಪಂಡ ಕೆಲವರಿಗೆ ಅರ್ಥ ಆಗ್ತದೆ ಕೆಲವು ಗೊತ್ತಿಪ್ಪ ಏನು ಕನ್ನಡೋಡ್ಲ ಪಂತೆ ತುಳುಟ್ಲ ಪಂತೆ ಅಪ್ಪಾಗ ರಡ್ಡು ಮೀಕಲ ಬ್ಯಾಲೆನ್ಸ್ ಆದಿಕ್ಕೊಂಡು ಪಂಡ ಅರ್ಥ ಹಾಕೊಂಡು ಒಂದು ಇಂಚ ಇನ್ನಿತ್ತ ತುಳು ವ್ಲಾಗ್ನಿ ಶುರು ಮಾಡ್ತೇನೆ ಇಂಕ ಮಸ್ತ್ ಖುಷಿ ಅವನು ಪಂಡ ಎಂಕಲ್ನ ಭಾಷೆ ಎಂಕಲು ಏನೇನು ವ್ಲಾಗ್ಸ್ ಮಾಡ್ಕೊಂಡಿಲ್ಲ ಎಂದು ಅಣ್ಣ ಕನ್ನಡಲ್ಲ ಇಂಕ ಮಸ್ತ್ ಇಷ್ಟ ಅನ್ನದಾಯ್ತು ಅಂತನು ಕನ್ನಡ ಎಂಕಲ್ನ ಆತ್ ಕ್ಲಿಯರ್ ಐತಿ ಪಂಡ ಮಂಗಳೂರು ಕನ್ನಡ ಏನಾರ್ದವರ ಇಂಕ ಕನ್ನಡ ಒಂಚೂರು ಚೇಂಜಸ್ ಉಂಡು ಬೊಕ್ಕ ಕನ್ನಡ ಇಂಕು ಏರ್ದಲ ಪಾತೆರುಜ ಏರ್ದಲ ಪಾತೆರುಜ ಬೊಕ್ಕ ಇತ್ತೆ ಅಂತೂ ದಾಲ ಒಂಚಿಲ ಪೋಪ್ಲಕ್ಕ ಜಿಜಿಂದ ಅಂಗನವಾಡಿ ಬಂದ ಟೀಚರ್ ಇಡನ ಬೊಕ್ಕ ಏನ ಫ್ರೆಂಡ್ಸ್ ಮತ್ತು ಕೆಲವರು ಕನ್ನಡ ಕತ್ತೊಂದಿರು ಆ ಕಡೆ ಪಾತ್ರೆ ಇತ್ತೆ ಬಂದ ಇಲ್ಲಡೆ ಇಟ್ಟು ನಡೆದವರ ಎರಡಲ್ಲ ಪಾತ್ರೆಲ್ಲ ಇಜ್ಜಿ ಓಡೆ ಕೋರೆಲ್ಲ ಇಜ್ಜಿ ಅಂಚಿನ ಪರಿಸ್ಥಿತಿ ಅಂಚ ಓಕೆ ಯಾನು ನನಗೆ ಬೊಕ್ಕ ಸಿಕ್ಕು ಮರತ್ತದ ಕರೆಂಟ್ ಇತ್ತು ಬಂದರೆ ಕ್ಲೀನ್ ಮನ್ಪರಲ್ಲ ಇಜ್ಜಿ ಪಂಡ ಕತ್ತಲೆಗೆ ಕ್ಲೀನ್ ಮನ್ಪರಲ್ಲ ಅಪ್ಪಜಿ ಅಂಚ ಪೂರ ಅಲ್ಪ ಅಲ್ಪನೆ ಉಂಡು ನಿಮಗೆ ಪೂರ ಕ್ಲೀನ್ ಆದವಳ ಹತ್ರ ಇನ್ನೇನು ಕೂಡ ಫಸ್ಟ್ ಕ್ಲೀನ್ ಮಾಡ್ತದೆ 5 ಪ್ಯಾನ್ ಚಹಾ ತಿಂಡಿ ಮಲ್ಪು ಓಕೆ ಫಸ್ಟ್ ಸಜ್ಜಿಗೆನ ಫ್ರೈ ಮಾಡ್ಕೊಡು 5 ಸಜ್ಜಿಗೆ ನೀರು ಮಾಡ್ತದೆ ಮಾಡ್ತಾನೆ ಸ್ವಲ್ಪ ನಿಕಲ್ ಕೂಡ ಎಂತ ಮಾಡ್ತಾರೆ ನೀರು ಸಜ್ಜಿ ಪಂಡ ಏನೈತೆ ಸ್ವಲ್ಪ ಸಜ್ಜಿಗೆ ಫ್ರೈ ಮಾಡ್ಕೊಂಡಲ್ಲೇ ಅಂಚನೆ ಸ್ವಲ್ಪ ಚಾಯ್ ನೀರು ಬಿಟ್ಟುತ್ತೆ ಇಂಟ್ಲಿಗೆ ಚಾಯನೇ ಇಂಟು ಮಾಡ್ತಾರಲ್ಲ ಸ್ವಲ್ಪ ಕಾಫಿ ಪೇರು ಕಾಫಿ ಕೂಡ ಇದೆ ಪೇರು ಏನಾಗಲ್ಲ ಮಾತಾಡ್ತದೆ ಪೇರು ಯಾವುದು ಚಾಯ್ ಪೇರು ತರ್ತೆ ಸಜ್ಜಿಗೆ ಫ್ರೈ ಅಂಡು ಮತ್ತೆ ದೆತ್ತದು ಸಜ್ಜಿ ತಟ್ಟೆಗೆ ಪಾಡೋಣ ಪಕ್ಕದಲ್ಲಿ ಕಾಯಿ ಮುಂಚಿನಿ ಏನು ಸೋಕು ದೆಕ್ಕದು ಅವೇನು ಒರೆಸದು ಏನೋ ಒಂಜಿ ಡಬ್ಬೆ ಬಾರ್ದು ಫ್ರಿಜ್ ಇದ್ದಿತ್ತೆ ಅವು ಸುಮಾರು ಒಂಜಿ 2 ಮುಜುವಾರಲ ದಾಲ್ ಹಾಕ್ಪುಜಿ ಇಂಚೆನೆ ಇಪ್ಪುಂಡು ಮಸ್ತ್ ಸೋಕಿಪ್ಪುಂಡು ಅಂಚೆನೆ ಸೊಪ್ಪುಲ ಅಂಚೆನೆ ಏನು ದೀದ್ ಬಿಡ್ಪೆ ಅವಳು ಅಂಚೆನೆ 1 ವಾರ 2 ವಾರ ಅಂಚೆನೆ ಇಪ್ಪುಂಡು ಮಂಚ ಇತ್ತೇನೆ ಹಿಡ್ದು 2 ಮುಜಿ ಸಜ್ಜಿಗೆ ದೆಪ್ಪುಗ ಅಂಚೆನೆ ಏನು ನೀರುಳ್ಳಿ ಕಟ್ ಮಾಡ್ಬೇಕು
ಚಾ ತಿಂಡಿ ಪ್ರಾಣಿ ನಾನು ಚಾ ಪರ್ಪನೆ ಕೊಡವೆ ವರ್ಷಗಳ ಬರ್ತದೆ ಕುಂಟಲು ಉಂಟಿದೆ ಪೂರ ಮುಲ್ಪೊಬ್ಬರ ಪಾಡ್ದನೆ ಪಿದೈ ಉಂಗಿನೇನು ಉಲಾಯ್ಕೊಂತದ್ದು ಪಾಡ್ದೆ ಅಂಚ ನನಗೆ ಬೊಕ್ಕ ತಿಪ್ಪಕ್ಕೆ ಮುಲ್ಪ ಮಂದಿರದ ಪ್ರಸಾದ ಕೊನತಿತ್ತೇರೆ ನನ್ನ ಹಸ್ಬೆಂಡ್ ಅವೇನು ನಮಗೆ ತಿನ್ನಿಯರೆಂದು ಬಲ್ತೊಂದು ಅರ್ಪ ಉಂಟುಲ್ಲಿ ಆಗ ಮಸ್ತ್ ಇಷ್ಟ ಬಜಿಲ್ ಬಂಡ ಅಂಚ ಬಲ್ತೊಂದು ಬರ್ತದು ತಿನ್ನಿಯರೆ ಆಗ ಕೊರೋಡು ಒಂದು ಇಕ್ಕಾಯಿ ಒಯ್ಪರೆ ಇನ್ನು ಅಂತ ನುಲ್ಲಿ ಅಬ್ಬಿ ದೂರ ನೀರು ಬರಿಯರೆ ಅಜ್ಜಿನ ಕುಪ್ಪಿ ತೋಜೊಂದು ನೀರುದ ಐಕ ಕೈ ನೀಟದು ತೋಚ್ಕೊಂಡು ಬಾಲೆ ಹಂಗ ಬಡಿ ಹಂಗ ಅಂದೆ ಪನ್ಪು ದಾಯ್ತ ಮಗಿ ಬೂರ್ನೆ ಡುಬ್ಬ ಪಲ್ಲೆ ಪಲ್ಲೆ ಹಂಗ ಇನಿ ಬೇರೆ ಲಕ್ಕಿನತೆ ಆಯ್ತಾಯ್ತಾ ಎನ್ನ ಮಗೆ ಎಂಜಿ ತಿರ್ಗ ಮುರ್ಗ ಅಂಗಿ ಪಾಡೊಂದು ಅಯ್ನ ಸರಿ ಪಾಡು ಅನ್ನಾಗ ಆಗೇನು ದಾಲ ಇಲ್ಲ ಅವ ಮಾಮ ಮೆಸೇಜ್ ಅಂತೆ ಅವಾಗೆ ಕೊನಪ್ಪೆ ಅಂದೆ ತುಲೆ ಎನ್ನ ಕಿನ್ನಿ ತುಲೆ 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 Cina, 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 ne inci tu lagi, lewat percana burwe. Saya kata amin celat ni, ayam celat ni, injak, ini yang nak kita, ikut tanah. Udah ada. Dura iru, apa? Ini. Apa, padle, nukle. ನೂಕ್ಲಿ ತುಲೆ ನಮಗೆ ಬರೆ ಒಂದುಲ್ಲೆ ಆಯಿ ಪೂರ ಮರತ್ತೆ ಹೋತನು ಲಾಕ್ಡೌನ್ ರಜೆ ಇಟ್ಟು ಇಲ್ಲಿ ಮಗೆ ಗೊಬ್ಬು ನೆಟ್ಟುಲ್ಲೆ ಆಗಲ ಬೋರ್ಗೆ ಲಬ್ಬರ್ ಪೆನ್ಸಿಲ್ ಬ್ರಾಂಚ್ ಅಂಚೈತೆ ಇನ್ನೊಂತೆ ಬರೆಪಾವಡು ಉಂಡು ಒಂತಂತೆ ಬೊಲ್ಪೊಗನಗ ಅಪ್ಪಗಂತೆ ಮಂಡೆ ನೆನಪುಲ ಒರಿ ಉಂಡು ಜೋಕ್ಲಿಗೆ ಈಗಿನ ಪೂರ ಮರತೇವು ಆಯಿಲ ಗೊತ್ತಿಪ್ಪಂದು ಒಂದೆರಡು ಅಂತ ಗಂಜಿ ತೋದ್ರೊಂಡ್ಲೇರು ಗಂಜಿ ಉನ್ನರ ಹತ್ತು ಚೆಂಡು ಗೊತ್ತಿದ್ದಿ ತೋದ್ರೊಂಡ್ಲಿ ಬುಗ್ಗೆ ಏಟು इतला मंदिर जाल पापा जाने ini corona ta glode boya tapji apana atar hopuna ekku apni nikul godel poju rayam pole bye bye jagis tempi master la anu godel poji anu charippe anillade pode poji nikulu apana tipuli Nikul cali ke daida timpa tu. Lu daida mantu timpa. Kukura kukun tu te apa ji? Bahkan daida. Ya nanggil tu tadi amma lagi pujer. Amma lagi pujer. Ay clear lagi ya nyori. Engkau pujer pai.
Ya mencari kegon. Ia pandai nala. Ini kita mati. Ia ramai saja. Chicken pandai chicken jangan ni kita ke. Urut. Kencalar materlah. Iklan sebatan dah jor. Iklan jor washing dah. Iklan cali ke goli bajai. Ni bajai. Baka banas kurkure. Gujjera ang chata timpan. Iklan jual nikla timpan sandi. Iklan ke bakso bakunda rukija. Pada mugalundi. Ichet mante kitla. ಎಂಕ್ಲು ಪೆಲಕಾಯಿ ತಿನ್ನೊಂದಿಲ್ಲ ಎಲ್ಲ ಹಸ್ಬೆಂಡ್ ಮೂರೊಂದಿಲ್ಲೇರು ಅಂದೆ ಬರ್ಕೆ ನಾನು ಪೆರತೆ ಅವು ತುಳುವತ್ತು ಬರ್ಕೆ ಮಸ್ತ್ ಎಡ್ಡೆಂಡು ಚೀಪೆಂಡು ಬೊಕ್ಕ ಬೊಕ್ಕ ತಿನ್ನಿಯರ ತಿಕ್ಕಂಡು ಪಂಡ ಬರ್ಸ ಬುರ್ದಾಯಕ ತಿನ್ನಿಯಲ್ಲ ಆತು ಟೇಸ್ಟ್ ಇಪ್ಪುಜಿ ಅಂಚ ಎಂಕ್ಲು ದೆತ್ತು ದಿದಿತ್ತ ಪಂದರೆ ಅಂಚ ಅವೇನೆ ಇತ್ತೆ ಕಟ್ ಮಾಡ್ತೊಂದಿಲ್ಲ ಅಂಚ ಅವ್ರು ತಿನ್ನೊಂದಿಲ್ಲ ಎಂಕ್ಲು ನಾವು ಇಕ್ಕ ಸಣ್ಣ ಇರುತ್ತಲೆ ತುಲೆ ತುಲೆ ಎನ್ನ ಎಲ್ಲಿಯ ಕಿನ್ನಿ ಬಾಬೆ ತುಲೆಗೆ ಗುಜ್ಜೆ ತಿನ್ಪುನು ತುಲೆ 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 ಆಯ್ ಒಯ್ತೆ ತೊನ್ವೆ ಅಂದು ಮೆಗ್ ಪೋಡಿಗೈನೆ ಅವೇ ನಮ್ಮ ಹುಷಾರಿ ಗುಜ್ಜೆ ತಿನ್ಪುನೇಟು ಹುಷಾರಿ ಪೋಡಿಗೆಲ್ಲ ಹಾಪುನು ಸೀತ ಹಾಪುನು ಒಂದು ಒಂಜಿ ಕೊರ್ಪುನೆ ಎಂಕುಲು ತಿನ್ನಾಗ ಆಸೆ ಹಾಪುನತ್ತು ಜೋಕ್ಲೆಗೆ ಅದಕ್ಕೋಸ್ಕರ ತಿನ್ನಿಯರೆ ಕೊರ್ಪುನೆ ಅವು ನಾನು ಯಾನ್ಲ ಒಂಜಿ ರೆಡ್ ಪಚ್ಚಿರ ತಿಂದು 5 ಕಾಯಿನಿಕ್ಲ ಪಾತೆರ ತಿಕ್ವೆ ಫ್ರೆಂಡ್ಸ್ ಯಾನಿತ್ತೆ ಬಯ್ಯದ ಚಾದಿಯರ ಬತ್ತೆ ಉಲಾಯಿ ಚಾಯಗೆ ಇತ್ತೆ ದಾಯ್ತ ಮಲ್ಪುನೊಂದು ಗೊತ್ತುಜಿ ಅಂದೆ ಎನ್ನ ಮಗೆಲ್ಲ ಅಕ್ಕಿ ಇತ್ತೆ ಜೆತಿ ಇತ್ತೆ ಅಂತೆ ಅಪ್ಪನೊಟ್ಟಿಗೆ ಅಂಚ ಎಂಕ್ಲ ವಿಕಾಸಗಂತೂ ನಿದ್ರೇನೆ ಹರ್ಪುಜಿ ಆಯ್ನ ಲಾಗನೇ ಅಂಡ್ ಇಡೀ ದಿನ ಅಂಚ ಎನ್ನ ಮಾಮ ಮರಕೆರೆ ಎಂಗೊಂಡಿದ್ದೀರಿ ಏತು ಮಲ್ಲೊಂಡು ಅಂಡೆ ಏನಾರು ದುಡ್ಡುಂಡು ಏತು ಮಲ್ಲ ವಿಕಾಸನಾದ ಸತ್ಯ ನೋಡೋಣ ವಿಕಾಸನಾತೆ ಮಲ್ಲೊಂಡು ತುಲೆ ಅಲತೆ ಅಂತ ತೋರ್ಪವೆ ಎಂದೆ ಆತುದ್ದುಂಡು ವಿಕಾಸನಾತುದ್ದುಂಡು ಮಸ್ತುದ್ದುಂಡು ಬೊಕ್ಕ ಬೀನ್ಸ್ ಬತ್ತೊಂದತ್ತಿರಂತೆ ಮತ್ತೆ ಬೀನ್ಸ್ ಪಲ್ಯ ಮನ್ಪೊಡತ್ರ ಕಚ್ಪು ದಾಲಜ್ಜಿ ಮಧ್ಯಾಹ್ನ ಪನಿ ಮನಿ ತಿಂತ ಮುಗಿಂಡು ಆಯ್ ಬೀನ್ಸ್ ನಲ್ತಾಂಡ ಬಣ್ಣದು ಸೋಪುಡೆ ತಿನ್ನೊಂದಿತ್ತೆ ಇತ್ತೆ ಬೀನ್ಸ್ ಗೊತ್ತಾಯ್ನೆ ಇತ್ತೆ ಅವನು ತಿನ್ನಿಯರ ಬಲ್ಲಿ ಹಾವ್ ಯಾನು ನನ್ನ ಚಾಪುರ ದೀದು 5 ಕಣಿಕ್ಲೆ ಇದ್ವೇನು ಓಕೆ ಇಜಿಂದ ಬೀನ್ಸ್ ಮೂರಿಯೇನು ಇದೆಲ್ಲ ಮಂತದ ಮೂರಿ ಇಂಚ ಕಟ್ಟ ಮಂತ ಇಲ್ಲ ಮಂತದ ಇಂದೇನು ಚೂರು ಒಗ್ಗರಣೆ ಪಾಡಿಗೆ ಅಂದು ಮೆಣಸೋಕೊಂಡು ದಿಕ್ಕದು ನಿನ್ನ ಬೇಯರದೀದು ಖಾಲಿ ಒಗ್ಗರಣೆ ಪಾಡು ಮಂತ್ವೆ ಅಂದು ತುಳಿ ಪಲ್ಯ ರದಿಯಾನು ಬೀನ್ಸ್ದ ಅಣ್ಣಂದು ಮಲ್ಪರನಾಗ ಕರೆಂಟ್ಲ ಪೋಂಡು ಅಂಚೆಂಗೆ ತಜ್ಪರೇನೆ ಆಯ್ಜಿ ಮನೋರ ಮಲ್ಪನಾಗ ಏನು ಈ ವಿಡಿಯೋ ಇದೇನೆ ಎಂಡ್ ಮನ್ಪೆ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಎಂಕೊಂಜಿ ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಎಂಚಾಂಡ್ ಇದು ಪಂಡದು ಏರು ಎನ್ನ ಚಾನಲ್ಗೆ ನನಲ ಏರು ಸಬ್ಸ್ಕ್ರೈಬ್ ಮಂತಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ಕೈತಳ್ಳ ಒಂಜಿ ಬೆಲ್ ಬಟನ್ ಉಂಡು ಆ ಬೆಲ್ ಬಟನ್ ಒತ್ತುದು ಹಾಲ್ ಒಂದು ಕೊರ್ಲೆ ಇಜಿಂದ ಎನ್ನ ವಿಡಿಯೋಸ್ ನಿಕ್ಲೆ ತಿಕ್ಕುಜಿ ಹಾಲ್ ಒಂದು ಕೊರ್ನ ಮಾತ್ರ ಎನ್ನ ವಿಡಿಯೋ ಪೂರಲ್ಲ ನಿಕ್ಲೆಗೆ ತಿಕ್ಕೊಂಡು ಯಾನು ಆ ವಿಡಿಯೋ ಪಾಂಡಲ್ಲ ನಿಕ್ಲೆ ತಿಕ್ಕೊಂಡು ಇಜಿಂದ ನಿಕ್ಲೆ ವಿಡಿಯೋ ತಿಕ್ಕುಜಿ ಓಕೆ ಫ್ರೆಂಡ್ಸ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ನಮ್ಮ ಆತ್ ನೆಟ ಮಾತೆರೆಗಲ ಎನ್ನ ಮೋಕೆದ ಸೊಲ್ಮೇಲೆ ಓಕೆ ಬಾಯ್